ಇದೆ ದೊಂಬೊಡ್ಡಿ ಓಡಣ್ಣ ಪೂಜೆ ಬಾಳೆ ಗೈಸ್ ನಮ್ಮತ್ತೆ ಫ್ರೈಡ್ ರೈಸ್ ಮಾಡ್ಬೇಕು ಶುರು ಕಾದ್ರೆ ಅವನಿಗೆ ಬಣಾಲೆ ತೋರಿಗೆ ಬಣಾಲೆ ಅಂತ ಎಣ್ಣೆ ಮಾಡಿದ್ರೆ ಕ್ಯಾಬೇಜ್ ಮಾಡಿದ್ರೆ ನೀರುಳ್ಳಿ ಮಾಡಿದ್ರೆ ಉಪ್ಪು ಹಾಕಿ ಸಕ್ಕರೆ ಮಾಡಿದ್ರೆ ಬಲಂಜೀರು ಮಾಡಿದ್ರೆ ಅಂತ ಹೇಳ್ಬೇಕು ಬೇರೆ ಗಿಜ್ಜ ಪತ್ತಿಕಾಯಿ ಅದೇ ಬಾಳೆ ಗೈಸ್ ನಮ್ಮ ಮುಲ್ಪ ಒಂಜಿ ಗಿಲ ಒಂಚೂರು ಜಾಸ್ತಿ ಉಂಟು ಗೈಸ್ ನಮ್ಮ ಕಬಾಬ ಸುಕ್ಕಣದಾದ ಗೊತ್ತಿತ್ತು ಗೈಸ್ ಅಂಚೆನೆ ಮುಲ್ಪ ಭಾರಿ ಜೀವದ ಬಂಗುಡೆ ಜೀವದ ಬಂಗುಡೆ ಗೋಡೆದಿ ಪತ್ತನಾತಿ ಆನೆ ಗೋಡೆ ಸಮುದ್ರ ಓದಿತ್ತೆ ಪತ್ತೆ ಬೀಚ್ ಇಂದು ಗೋಡೆ ಮುಲ್ಪ ತೋಟ ಪತ್ತನ ಅಕ್ಕ ಸಮುದ್ರದ ಸಮುದ್ರ ಅಂಚೆನೆ ಬಂಗುಡಿದ ರೇಸ ಮಾಡ್ಕೊಂಡು ಫ್ರೈ ಮಾಡ್ಕೊಂಡಾಗ ಸುಖ ಅಂಚೆನೆ ಮುಂಜಾನೆ ತೆತ್ತಿ ಬಲೆ ತೂಲೆ ಪೂರ ಇರಿತ್ತೇನೆ ಬಂದ್ಪರೆ ಎಲ್ಲ ಲಂಚ್ ಮೇನು ನಾಳೆ ಬಂದ್ಪೋರಿ ಇರಿತ್ತೇನೆ ಮುಂಜಾನೆ ತೆತ್ತಿ ಬೇಯಲಿತ್ತನೆ ಏ ಬೊಕ್ಕೊಂಜಿ ನೆನಪು ಮಲ್ಪ ಚುನ್ನ ಆತು ಕೋರಿಂದು ಬೊಚ್ಚ ಅಂದು ಎಂತದ ಅಂಪುನು ಚಂಡಿ ಕುಂಟುದೆ ಇದು ಮಾಡ್ರೆ ಮೂಲ ಬೊಚ್ಚ ತಾರೈ ಕೊಯ್ ಪೂಜಾರ ಐ ರಡ್ಡೆ ಇಪ್ಪು ಓಡೆ ಕೊಯ್ ಅಷ್ಟಮಿ ತಾರೈ ರಡ್ಡೆ ತಾರೈ ಏತಿಯಾ ഞാൻ പണ്ട് ഞാൻ കേൾക്കി അഷ്ടമി ഡ്രസ് കലര പോയിണ്ട് അവ്വേ നാദാ ಎಂಕುಂಡು ಹೆಚ್ಚ ಬಜ್ಜಿ ಕಟ್ಟೋಣ ದುರ್ಗುದು ಹೆಚ್ಚ ಮಾರ್ಗ ഒരു ഡ്രസ് അപ്പർ ബജ്ജേ മാർദാ ഏതുണ്ട് രണ്ടേ കിട്ടോളോ രണ്ടേ നാദാ നദോതി താരേ കൈ വാണ്ടോಣ ಬಜ್ಜಿ ಕೈ ವಾಂಡೋಣ ಸೂಪೆ ಒಟ್ಟಿಗೆ ಮಾಡಿ ಇದು ಸುರು ಟೆನ್ನೊಟ್ಟಿಗೆ ಬಂಗುಡೆ ಮುರ್ರೆ ಬಲೆ ಆ ಪೊಡಿ ಪೊಡಿ ಬಂಗುಡೆ ಕಂದಾರಾತ ಹೈ ದೈ ಬಿಸಿ ಕಡಿತಾನೆ ಈರ್ವಿ ಕತ್ತಿ ಮುರ್ವರ ಕತ್ತಿ ಮಾಸ ಮುರ್ವರ ಕತ್ತೋನಿ ಬೇಲ ಓಲೆ ಬೇಗ ಬ್ಯಾಟ್ರಿ ಪೊಸತ್ತಾವ ನಂದು ಮಾಲ್ ಕೊಡ್ಚಿ ಬೇಗ ಮಾಡ್ಲೈಕ್ ನೀರು ಏಕ ಬಾರ್ದಳು ಎಂಕಿನಿ ಮನಸ್ಸಿಂದು ಆಂಟಿಯಲ್ಲಿ ಬಿದಾಯ ಮಾಡ್ಕ ಬೊಕ್ಕಾಣಿ ಪುರಾಣಿಪುರ ಮೈಂಟಾನಪುರ ದೇಹಿದಾರಲ್ಲ ಹೌದು ಕೈದು ರಟ್ಟಿನ ಆಟವದ ಆಲಾಯಿಜಿ ಹುಟ್ಟಿಸಲೇ ಬೇಡ ಇನ್ನು ಹುಟ್ಟಿಸಿದಕ್ಕೆ ಪಾಲಿಸು ಕೇಶನಾಶ ಡ್ರೆಸ್ ವಾಂಡದ ಅವರ ನಾರಾಯ ಚೆಪ್ಪ ಬಜ್ಜಿ ರುಕುದಿ ಜೂರು ನುಂಡು ಬಜ್ಜಿ ಯಾರು ಎಂಚಿನ ಇರಗೋಲ ಧಾನ್ಯ ಹಾಕೊಂಡಿ ಈಗ ಮಾಡುವ ಬಂಗುಡೆ ಮಸಾಲ ಇರುವಿಗೆ ಉದ್ದ ಮತ್ತು ಕುದ್ದ 2 ಮುಂಚೆಯನ್ನು ಹಾಕಿದೆ ನಿಕ್ಲೆ ಗೊಂಜಿ ವಿಷಯ ಪಂಡ್ರೆಂಡು ಒಂದು ನ್ಯೂಸ್ ಪೇಪರ್ ರಡ್ಡು ದಾರ ಎತ್ತಿನ ಪೆರಿ ಪೆರಿ ಬಂಗುಡೆ ಪೆರಿ ಪೆರಿ ಎಲ್ಲ ಮಸಾಲೆ ಹಾಕಿದೆ ಮಿಕ್ಸಿ ಜಾರ್ನಲ್ಲಿ ಉಂಟು ನಾನು ಜೀರಿಗೆ ಹಾಕುವುದಿಲ್ಲ ಡ್ರೆಸ್ ಹೆಚ್ಚದೆ ಡ್ರೆಸ್ ಸ್ವಲ್ಪ ಹತ್ತು ತೂಲೆಗೆ ರಟ್ಟೆ ದಾರ ಇಲ್ಲ ದಾಲ ಹೆಚ್ಚಿ ಅಂತ ಎಡ್ಡೆ ತಾರಾಯಿ ಗಾಳಿಗೆ ಬೂರುಂಡ ಎಡ್ಡೆ ತಾರಾಯಿ ಗಾಳಿಗೆ ಬೂರುಂಡೆ ಏನ್ ಹೋಗದಾದ ನಾನು ಐಕ್ಯ ಅಂಚ ಕುದಾಡ್ತಿದ್ದೀನಿ ಎಡ್ಡೆಜ್ಜ ದೇಶನಾಶ
ಬರ್తుండా ಓ ಕಡೆ ಹೊಡ ಹಾ ಕಡೆ ಹೊಡ ಮತ್ತೆ ನಮಸ್ಕಾರ ಮತ್ತೆ ಹಾಕಿ ಈಗ ಒಟ್ಟಾಗಿ ನಾವು ಬಂಗುಡೆ ತಿಕ್ಕುವ ಹಾ ಬಂಗುಡೆ ಹಾ ತಿಕ್ಕು ಇಲ್ಲ ಮೊಟ ಆಗ್ತಿದೆ ಏರ್ ಬಂಗುಡೆ ಯೋಬೋ ದೇವರೇ ಬಲ್ಲಿಯ ಈಗೂ ಹುಟ್ಟಿ ಪೆಟ್ಟಾನ ಹೋಗುಜ ಪೆಟ್ಟತ್ತೆ ಸಾಧ್ಯ ಒಲ್ಲ ಮಿತ್ತಿರ್ತದೆ ಈಗ ಮೇಲಿಗೆ ಅದೇ ತಲೆಯ ಬಂಗುಡೆಣ್ಣ ಇದು ಊರು ಯಾ ಹೋಡ ಇದು ಬಂಗುಡ ಕೈಕ್ ದಿಕ್ಕುಜಿ ನಿನ್ ದಾಯ ಅಂದು ಕಂದರು ಕೂಲಿ ದಿಕ್ಕು ಅಂದು ಕೋಡೆ ಸೋಕಿತ್ತು ನಾನು ಫ್ರಿಜ್ ಇಡು ದೀನೇ ಆಯ್ತು ಏಸ ಇಂತುಲಾಗೆ ಕೋಡೆನ ಕ್ಲೀನ್ ಮಲ್ತಾಣ ದೀತು ಕೋಡೆ ಬಯ್ಯ ಕಂದಿರಿ ನನ್ನ ಕತ್ತಲೆ ಗಂದೇನು ಏರು ತೊಲ್ಲೊಂದು నేను ತುಂಡತ್ತಿದ್ದೇನೆ ನಿಮ್ಮಲ್ದಲ್ಲಿ ಶೋಕುದು ಒಂದು ಬೇಗ ನೋಡು ಬಟ್ಟಿಯೇಗ ನೋಡು ವರ್ಷ ಶುರುವಾದ ಒಂಜಿ ಬಟ್ಟಿಯೇಗ ನೋಡು ಒಂದು ಹೇರ್ಲ ಉಂಟಾಯರು ಮಂಡೆ ಇರ್ನ ಇದೇನು ಬಂಗುಡೆ ಊರ ಇಂಚ ಕುಲ್ಲೋಜಿ ಬಾರಿ ಖುಷಿ ಓಡದಾನ ಓಡದ ಯಾನಪ್ಪ ಓಡೋ ಎಡ್ದ ಚೂರು ಮಲ್ಲ ತಿಕ್ಕೊಳ್ತೀರಿ ಯಾನಿಕ ಹೋಗ್ತೀವಿ 4-5 ವರ್ಷ 5 ವರ್ಷ ಹೆಂಗೊತ್ತುಜಿ 15 ವರ್ಷ 15 ಮತ್ತೆ ಓಡ ಬುಡ್ರ ಆಪು ಜಾಸ್ತಿ ಐಕ್ಯಾನ ಹೋಗುಜಿ ಅವು ಇಂಚ ಒಚ್ಚೋಡ ಇಂಚ ಒಚ್ಚೋಡ ತಾವು ಇಂಚ ಆಪು ಇಂಚ ಹೆಚ್ಚಿನ ಎತ್ತಲ್ಲ ಇಂಚೇರಿ ಆರು ಪೊಕ್ಕಡೆ ಕುಲೊಂದಿ ನನ್ನ ಕತ್ತಿದುಲೆ ಹಾ ಬಗ ನಾನು ಆರು ಹೆಲ್ಪ್ ಮಾಡ್ಬೇ ಅವು ಕತ್ತಿದುಲೆ ಅವಳು ಈರು ಒಯ್ತಾರಡಲ್ಲ ತೊಟ್ಟ ನಾವು ತಿರ್ತದೆ ಊರ್ದು ಇಂಚ ಒಚ್ಚು ಅಂದಂದು ಒಚ್ಚುನು ಯಾವ ಆರು ದಾಲ ಮಲ್ದಿಜರು ಪೊಕ್ಕಡೆ ನನ್ನ ಪೋಸುಗು ಮಾತ್ರ ಮುಲ್ಗುಲ್ದಿನಿ ಪೊಕ್ಕಡೆ ಬೊಗ ನನ್ನ ಮಾತ ಪನ್ಪೇರು ಪಾತ ಮನ್ಪೇರು ನಿಖಲು ಮಲ್ಪೋರ್ಚಿ ಕೈತಾಲ ಕುಲೋನ್ಲೆ ಎಂದಿಗೆಲ್ಲ ಮನ್ಪೇರು ಐತಾರ ಒಂಜಿ ದಿನ ಕೈತಾಲೆ ನಿಖಲು ಕುಲೋನ್ಲೆ ಮಲ್ಪುನಾಗ ತೂಲೆ ಅಂಚ ಅಪ್ಪ ಬೇಲೆ ಫಾಸ್ಟ್ ಹಾಕೊಂಡಿದೆ ಯಾನೆ ಮಲ್ತೀನಿ ಪೂರ ಅಲ್ಲ ಅವು ಏನು ರಡ್ಡು ಮಲ್ತೆ ಅಲ್ಲ ಬೀಲ ಆಯ್ತಾ ಚೂರು ತೆಪ್ಪಿಯ ಅವು ಹತ್ತಿರ ಸರಿ ಓತಿ ಚೂರು ತಾಗ ಹೊಡಿತೀನಲ್ಲ ಇನ್ನು ದೊಂಬು ಉಂಡು ಓಡೆ ಓಡಲ್ಲ ದೊಂಬೆ ಪರಬರ ಬರ್ಸ ಅವರಾಣಿ ಹಂತ ಪದ್ಯ ಪರಬರ ಬರ್ಸ ಜುಲು ಜುಲು ಪಾರ್ದಜಿ ಅವನಲ್ಲ ಪಾರ್ದಜಿ ಅವನಲ್ಲ ಆ ಬರ್ಸ ಬೋಣ ಅಂಚ ಇತ್ತೆಂದು ದಾಲಜ್ಜಿ ಪರಬರ ಜುಲು ಜುಲು ಬರ್ಸ ಜುಲು ಜುಲು ಲಜ್ಜಿ ಬರಬರ ಲಜ್ಜಿ ನಡ್ಲ ಅಜ್ಜಿ ಪುರಾಣಿ ಪೂರ ಬರ್ಸ ಗೊಂಜಿ ಬೀಚ ನುಗ್ಗುದುಜಿ ಇತ್ತೆ ಸೋಗು ಪೂರ ನುಗ್ಗುದುನು ಅದ ದಾದನ ಹೆಂಗೊತ್ತುಜಿ ಬೀಚ ಚಂಡಿಯೇ ಜೀವನ್ನೆ ಕೆರೋಣ ಚೂರು 5 ರೂಪಾಯಿದ ಮಂಗುಡೆ ಆವಲೆ ಅದ ಇತ್ತದ ಈ ಟೈಮುಡು ಆಟಿದ ಮಂಗುಡೆ ತುಲೆ ಗಾಯ್ಸ್ 5 ರೂಪಾಯಿದ ಮಂಗುಡೆ ಗಾಯ್ಸ್ ತುಲೆ 5 ರೂಪಾಯಿ ಮೇರ್ಲ ಪೋಡಾಕೊಂಡೊಟ್ಟಿಗೆ ಮಾರ್ರೆ ಇಂಚಿನ ಸತ್ಯ ಕೆಜಿ ವೈಸ್ ಅರ್ಥ ಕೆಜಿ 100 ರೂಪಾಯಿ ಕೆಜಿಗೆ 100 ಇರು ಅರ್ಧ ಕೆಜಿಗೆ ಅಂದಾರ ಇದು ಅರ್ಧ ಕಿಲೋ ಜಾಸ್ತಿ ಇಜ್ಜ ದಟ್ಟಿ ತೇತು ಲೆಕ್ಕ ಬಿಸಲ ಸೇರ್ದಾನುಂಡು ಜಾಸ್ತಿ ತೂಕು ಕಾಣೈತೆ ಬಿಸಾಲೆಲ್ಲ ಬೊಕ್ಕ ತೂಕು ಮಂಗುಡೆನ ಸುರುಕು ತೂಕು ನೆನ್ನೆ ಬಿಸಾಲೆಲ್ಲ ಒಟ್ಟಿಗೆ ತೂಕುನ ಬೊಕ್ಕ ಖಾಲಿ ಬಿಸಾಲೆ ತೂಕುನ ಮೀನಾಂಡು ನನ್ನ ಕೋರಿಂದ ಅರ್ಧ ಗಂಟೆ ಕರೀಜ ಬೇಯರಗಿದ್ದು ನನ್ನ ಇನಿಯಾನ ಆಯ್ತು ಒನ್ ಆಫ್ ದ ಫೇವ್ರೆಟ್ ಡಿಶ್ ಮಾಡ್ತಂದಿಲ್ಲ ಫೇವ್ರೆಟ್ ಮಂಡ ಫೇವ್ರೆಟ್ ಆಯ್ತು ಇದಾಯ್ತು ನಿಂಪುನ ಬೊಚ್ಚಿ ಇಲ್ಲಡೆ ಅಂತ ಬರೋಂಗಿಲ್ಲ ಫೇವ್ರೆಟ್ ಮಂಡ ಫೇವ್ರೆಟ್ ಅದಾ ಹೌದಾ ಹೌದಾ
ನಿನ್ನ ಫೇವ್ರೆಟ್ ಡಿಶ್ ಮಾಡ್ನಲ್ಲಿ ಇತ್ತೆ ಪೋದು ಎಂಕಿನಿ ಕಾರ್ಕಳ ಇರ್ತೇನೆ ಪೂರಿಜ್ಜಿ ಕಾರ್ಕಳ పోతున్న దాలెజ్జి నీకు చికెన్ లెజ్జి వంగుడే లెజ్జి దాలెజ్జి Kamu dekka. Dia dekor. Mu dekor. Iya, dekor. Dekor cuma dekor. Enna bisala dari. Yapu dekar urti oke. Tule guys, kan yapu dekar jagi jiwan nana mailal. Ala birawat na to. Ada birna. Dikna haji mana hari na. Ora bola kan driver ko. Irna ada. Dikla appe gadi battu vara. ಅಪ್ಪ ಮನೆಲ್ಲ ಗಡಿಗಡಿ ಬರ್ಪೇರು ಅತ್ಯ ಹೋಗ ಬರ್ಪುಜೇರ ನಿಖಿಲ ಮನೆಗೆ ಬರ್ಪು ನಾನು ಎಂಕುಲ್ ದಯಬು ಎಂಕುಲ್ ದಯ ಬಂದ ಹೋಗ ಹೋಗ ಯಾಂದದೆ ಕೂಲ್ ಬೇರೆ ನಾಳೆ ನಮಡ ಒಕ್ಕಡಿಜಿನ ಗಡಿ ಬರ್ಪುನ ಗಡಿ ಹೋಗ್ಬಿಡು ಒರ ಈ ವಾ ಜಾಗ ಅವಲೆ ಉತ್ತು ನಾನು ಕೆಪ್ಪಾಣ ಆ ಮೂಜಿ ಬಿರಲ್ ಮರಡು ಇಜ್ಜ ಏರಾಮ್ಲು ಪೂಜೆರು ಮಾರ ಪೂಜೋಣ ತಿನ್ನು ಅಲ್ಲ ದಾ ಎಂಗ್ ಗೊಚ್ಚಿ Bocci. Iccere proprio forcefully anna. Danke. Alla beccani irtirti. Beccani. ನೀವು ಲೆಪ್ಪಲು. ಕೈಟ್ ಕೋರಿ ಅತ್ತ. ಕೈಟ್ ಕೋರಿ ಕೊಂಡು ಕೈಟ್ ಕೋರಿ ಲೆಪ್ಪಲು. ಕುಯ. ಗುದ್ದು. ಕುಜಾಲಿ. Coba mella, oh, ikut dia bro, akia, itu bukan ya, Kenapa yang menjadi ini dah bukan ini, aku je. పులిట్ అవస్థೆ ತುಲೆ పులిన్ మిరించే ఇన్న గల్గే గుంజిదా అదే ఒక్కడే ఇంక బొచ్చే ఇంక బంజి ఫుల్ ఉండు వా మస్తులా కట్టిగా ఇట్లా ఇతర దాల సేపించి ఓ విషయాల వా విషయాల దాని పియాసా దా లేక జింపట్ దర్తాదా అబ్బా ఎంచినా వెళ్ళా ఓ చెప్పా నేను కిడే ముందు ఆపడు ఏరియా ఆపడు నీకు ఎంత అమ్మేసా చెప్పండి ఏయ్ tapi deh bawa orang itu loh. Dah ini deh bolo. Gas nanti guys. Oh. Aku dikir dah nanti nanti puge wasan kalau jahat ya itu ada tuh charcoal dan puge wasan puge dah. Pura nada udah. Paste body pura. Stock itchy. नमस्ते में हद्दे दिन ఇప్పుడు గ్యాస్ తో ఓదిప్లే ఒక గ్యాల ఇరాడో ఇడ్లీ వేయితా అర్ధోడన గ్యాస్ ఇవ్వాలి ఇప్పుడు వచ్చు కాను వరకు ఈసారి గ్యాల్లో ఉల్లే ఎక్కుల కప్పిడ్ రాజే Wait. ఆఫీస్ రాజే ఇక్కడ Oh Gambini. Yaminji, suci bardaji waktu nurule. Ah, mula aku jam. अब आप जब जी वक्त ये बनना के को पोड़ी करे करंट आके लगा ने आंडोरा
ಹೆಚ್ಚು ಇದು ಇದು ಅವು ಬಂದು ಮಾಡ್ಕೊಡ್ತೀಯ ಬರ್ತಿದೆ ಯಾರು ಒಂದು ಬಾಟ ಜನರೇಟ್ ಮಾಡ್ನಾ ಜನರೇಟ್ ಬಂದದ್ದು ಮುರಾಡಿ 15000 ಮುಗಿದಿದೆ ಅಲ್ಲ ಜನರೇಟ್ ಮಾಡ್ತಾರೆ ಈತ ದಿನ ಯಾವೊಂದು ಮಲ್ಪದ ಆಲ ಪೂಜಿ ಈರು ದಾಯಿ ಎಂತ ಮಜಾ ಉಂಟು ಸೂಲೆಗೆ ಮಜಾ ಈ ಮಿಕ್ಸಿ ಉಂಟತ್ತ ಮಿಕ್ಸಿ ಸಮಯಕ್ಕೆ ಉಂಟದೆ 3-4 ಸಲ ಬೋರ್ಡು ಬಾರಿ ಗಟ್ಟಿ ಕೇಮಂತೀರಿ ಇದು ನಮ್ಮ ಬುಲೆಟ್ ಉಂಡು ಬುಲೆಟ್ 3 ಇರ್ನ ಬುಲೆಟ್ ಅತ್ತೆ ಅವ 5 ನಿಮಿಷ ಹೋಗರ ಪಾಡ್ನ ಬಂದು ಅಲ್ಪನ ಒಂದೇ ನಿಮಿಷ 5 ನಿಮಿಷ ಕಲಾ ಸ್ಮೆಲ್ ಬರಬಹುದು 1 ನಿಮಿಷ ಹಾಕೋಣ ಒಂದೇ ವಾ ಹೆಚ್ಚಿನ ಅರಿ ಬಿತ್ತು ಬೋಡಿಯಾ ವಾ ಯಾರನಾರ ಹೆಚ್ಚಿನ ಗ್ರೈಂಡರ್ ನಿಂತು ದಿರ್ಬೇಕು ಹೆಂಗೆ ಪಾಡಿ ಸೌಂಡ್ ಇಜ್ಜೆಡ್ಡ ಸೌಂಡ್ ಬರ್ತದೆ ಹೋಯ್ತು ಓ ರಾಮ ದಾಯಿಲೆ ಯಾರು ಮಾಡಲ್ಲ ಸ್ಮೆಲ್ ಬರುತ್ತೆ ಅತ್ಯ ದಾಯಿಲೆ ಪುವ ಆಟಿಡು ವಿನ್ನರ್ ಇಜ್ಜರ ವಿನ್ನರ್ ನಿರ್ವಾಹಕು ಏನು ಆಟ ಲೇಟ್ ಆಗುತ್ತೆ ದೂರೋಡು ಲೇಟ್ ಜಾಸ್ತಿ ಬಾಂಡ ಜಾಸ್ತಿ ಬಾಂಡ ಮೂಜಿ ಜಾಸ್ತಿ ಪೂಲ ಅರೆ ಪುಗಾಡಿ ದೀತೆ ಅಣ್ಣ ನನ್ನ ಗೊದಿಪ್ಪವಡು ಬಂಗುಡ ಮೂರು ದೀತೆ ಅಂಚನೆ ಕೋಡಿ ನೆಕ್ ದೀತನ ಅಂಚನೆ ಮೂರು ಪುಲಿತ ನೀರು ಮಲ್ದೀತೆ ಅವು ಫ್ರೈಕ್ಕೆ ಟೊಮೆಟೊ ಸಾರು ಆಗ್ತದೆ ಪುಲಿತ ಕಜಾದೆ ತೋರಿನ ನೀರು ವಾ ಫ್ರೈ ಕ್ಲತ್ತ ಫ್ರಿಡ್ಜ್ ಇಡ್ಗೆ ಹುಟ್ಟಿಸಲೇ ಬೇಡ ಎಂದು ಒಂಜಿ ರಡ್ಡ ಮಾತೆ ಇದು ಕಲಿಪಾಂಡು ಮೈಕ್ ಹೊರಡ ಮೈಕ್ ಹೊರಡ ಹೆಚ್ಚಿನ ಹೋಗ್ಬಾರ್ದು ಗ್ರೀನ್ ಟೀ ಇಲ್ಲ ಫ್ರಿಡ್ಜ್ ರೆಕಾರ್ಡ್ ಚಿಕ್ಕದಿ ಇಷ್ಟೇ ಮಾಡ್ಕೊಂಡು ಮದುವೆ ಅಂತ ಅವ್ನು ರೆಕಾರ್ಡ್ ಎಂತಾರೆ ಏನಾದ್ರು ಮಾತಾಡೋದು ಬೆಚ್ಚ ಗ್ರೀನ್ ಟೀ ಇತ್ತು ಈ ರೆಡ್ಡೆಡ್ ಬಣ್ಣ ಗೊತ್ತು ಮತ್ತೆ ಬಿಟ್ಲೆ ಎಡ್ಡೆಡ್ ಕೊಡ್ಲಲ್ಲ ಪೂಜೆ ಮಾಡಿದ್ವಿ ಏನಂತ ಬಾಯ್ದು ಅದೇ ಲೆಕ್ಕ ಅಭ್ಯಾಸ ಅದ ಬಾಯಿಡು ಮಾಡಿ ಲೆಕ್ಕ ಹಾಕೊಂಡಿದ್ದೆ ಮಕ್ಕಳು ಮುನ್ಸಿಪಾಲಿಟಿ ಬರ್ತಾರೆ ಸೌಂಡ್ ಮುನ್ಸಿಪಾಲಿಟಿ ಕದವ ಬಜ್ಜರ ಎಂಕಿರ್ ನಂದುವೆ ಕುಸ್ತಿ ಆಪುನಿಯೆ ತಿರ್ತು ಬೆಜ್ಜನ ಕೊರ್ಪುನದ ಇಜ್ಜಪ್ಪ ಗುಲಾಬಿ ಒಂಜಿ ನೀಂದತ್ತವ ಅದಿರ್ದು ಅಂತ್ಯ ಮುಟ್ಟ ಇದಕ್ಕೆ ಅದು ಸುರುಕು ಗುಲಾಬಿ ತಗೊಳ್ಳಾಯ್ತು ಅದೇ ಯಾರು ಇತ್ತಿನೇ ಅಂತ ಗುಲಾಬಿ ಬರ್ಲವೆ ಅವ ಬಿಲ್ಲರೆ ಇದು ಎಂಗುಲಿ ಗುಲಾಬಿ ಅಂತ ಹೊರಸೈನೆ ಒಂಜಾರೆ ಏ ಪಾತರ ಹುಡುಪುಜರು ನಿಗ್ಲೆ ವಾಟ ಇತ್ತು ಮತ್ತೆ ಅವರು ಎಲ್ಲಿರುತ್ತೆ ಮಧ್ಯಾಹ್ನ ನಾನು ಇದು ಬಾಟ್ಲಿ ಕಂದೆತ ಓ ಬುಲ್ಲು ಬಾಟ್ಲಿ ಓ ನೆಕ್ಕೊಜ್ಜಿ ತಕ್ಕನ ಬರ್ತುಜಯ ಈತು ಬಾಟ್ಲಿ ಮಾಡ್ತಲ್ಲ ಓ ದೀತಯ ಜೀರಿಗೆ ಬಡಿಯು ಬಾಟ್ಲಿ ಬಲೆ ಗೈಸ್ ಹಾಯ್ ನಾನು ಜಾವಡು ಉಂಟಲ್ಲ ಚಿಕನ್ ಮಾಡ್ಕೋದು ಚಿಕನ್ ರೆಡಿ ಮಾಡ್ಕೋದ ವಿರರವಲ್ಲ ಬಲೆ ಗೈಸ್ ಬಂದ ಈ ಬರ್ತಾತ ಇದೆ ಇವತ್ತಿನ ഞാൻ ಆಯ್ ಬರ್ಕಂಬೆ ഞാൻ ಕೋರಿ ದಾಳಿ ಜಂಟಿ ರುಚಿ ದೇ ನಾನೊಂದು ಮೂಗು ಕೊಂಡ ಫುಲ್ಲರ್ ಹಾಕಿ ಯಾನೆ ಚಿಕನ್ ದ ಸ್ಪೆಷಲ್ ಮಾಡ್ತೀನಿ ಅಂಚನೆ ಮೇನ್ ಇತ್ತೆ ಕುಪ್ಪತ್ತ ತೂಲೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಬೊಲ್ಲಾಯಿ ನೀನು ಚದೀಪು ತೊಟ್ಟಿ ರಾಟಿ ಒಯ್ದು ಅಂದು ತೊಟ್ಟೆ ಅಂಡೆ ಕೊತ್ತಂಬರಿ ಜೀರಿಗೆ ಬೆಳ್ಳುಳ್ಳಿ ಕಳ ಕಮ್ಮಿ ಆತ ಅಯ್ಯೋ ಪೆಪ್ಪರ್ ಪುಡಿ ಮಾಡಿದ್ವಿ ಪೂರ ಪುಡಿ ಮಾಡ್ತೆ ಮೋಸ್ಟ್ ಆಫ್ ಪೆಪ್ಪರ್ ಪುಡಿ ಹಾಕಿದ್ವಿ ದಪ್ಪನಾ ಮಸ್ತ್
ಯಾ ಮುಜೆ ಕಡೆ ಉಪ್ಪು ಜಂಚಾದ ಹೂವೆ ಬಣಗ ಹೂವೆ ಪೂರೆ ಬಣ ದೆ ದೆ ಕೈ ಪುಲ್ಪ ಊರು ಗಾದನ ಕೂದೆ ಅಂದೆ ಪಟ್ಟು ಹೂವೆ ಅಂತಿಯ ಮಲ್ಲನ ಅದು ಕೈ ಮಾಡ್ದನ ಕೈ ಮಾಡೋದು ರಡ್ಡು ಕೈಲ ನನ್ನ ಪರಲು ಆಡ್ರೆ ಹಾಕಿ ಕದಲಿದ ఇది వచ్చాడు ఇది ఐటమ్ సుమారు ఇచ్చా ಏನು ಮಾಲುಂಡು అయితే భూమి బెడొచ్చి సౌండ్ ఎల్లి ఆపి బెడక్ కాపుచి అదా ఉంది ఏనాదా అప్పుడు ಏನು ದೇಗೆ ಇತರೇಟರಲ್ಲಿ ಎತ್ತಾನೆ ಇಂಚೆಂಚ ಮಾಲ್ಪುಡ ಇಂಚೆಂಚ ಮಾಲ್ಪುಡ ಇಂಚ ಬಾಟ್లేదు ಪೂರ ಐತೆ ಓ ಮಾಡ್ಲೆ ಇಚ್ಚಲ ಮಾಡಿರ್ತೀನಿ ಇಚ್ಚೊಂದು ಅಂದು ಇಚ್ಚ ಬಕ್ಕ ಐದು ಮುಚ್ಚಿದೋಡಿ ಎತ್ತು ಮಾಡು ಉಪ್ಪು ಎತ್ತು ಮಾಡು ಇಷ್ಟೇ ಬೇಗ ಎಟ್ಟೆ ಅದು ಅನ್ಕೋದ ಅದಾ ಕಪ್ಪಿ చేస్తే ಹೆಂಗ ಅನ್ಬೇಕು ಆಕ್ಷನ್ ನಿನ್ ಡ್ಯಾನ್ಸರ್ ಯಾಕೆ ಆದ್ರೆ ನಿಂಗೆ ಆಕ್ಟರ್ ಆಗ್ಬೋದಿತ್ತಲ್ಲ ಈ ರೀತಿ ಆಕ್ಟ್ ಮಾಡಿ ನಿನಗೆ ಲಿಂಬೆ ಮುಟ್ಲಿಕ್ಕೆ ನಾನು ಲಿಂಬೆ ಮುಟ್ಟುವುದು ತರ್ತಿಲ್ವ ನೀನು ಕೈಯಲ್ಲಿ ಎಂತದ್ದು ಮುಟ್ಟುವುದು ಲಿಂಬೆ ಈಗ ಲಿಂಬೆ ಹಾಕಿದ್ದೇನೆ ಬಿತ್ತನ್ನು ಸಿಂಕಿಗೆ ಹಾಕಬೇಡಿ ಮತ್ತೆ ಬಿತ್ತ ಅದು ಪೈಪಲ್ಲಿ ದೈ ಆಗ್ತದೆ ಅದಕ್ಕೆ ಮತ್ತೆ ಸ್ವಲ್ಪ ಕೊಜಾಪು ನಾನು ಹೋಗಿ ಚೇಚಬೇಕಾ ಸ್ವಲ್ಪ ಕೊಜಾಪು ಪೂರ ಹೇಳ್ಬೇಕಲ್ಲ ಅಕ್ಕ ಹೌದು ನನ್ನ చెప్పుచ్చి నా ఉండుదే చెప్తే ಕೋಡ ಒಂದು ಚಿಕನ್ ಐಟಮ್ ಅಲ್ಲದೆ ಮಕ್ಕಳು ಇನ್ನು ಅವೇ ರಿಪೀಟ್ ಅವ್ರಿಗೆ ಮಕ್ಕಳು ಅಂಚೆನೆ ರಿಪೀಟ್ ಏಪಲ್ಲ ಒಂದು ಉಪ್ಪು ಬಾರ್ದಿನ ಹಚ್ಚಿ ಒಂದು ಕೋಡದಲ್ಲ ಚಿಂತೆ ಹಂಗಂದ್ರೆ ಕೋಡದಲ್ಲ ನರೆಪಡೆಕು ಕೋಡ ಅರೆಪಡೆ ಕೊಡ್ಸಲ್ಲ ಎಡೆಮಿಂಚುಲ ಬಾರ್ದಿಚ್ಚಿ ಎಡೆಮಿಂಚು ಅವು ಬಾರ್ದಂದೆ ಮಸ್ತ್ ಬಾರ್ದೆ ಉಪ್ಪು ಹುಲಿ ಖಾರ ತೂಲೆ దే ఆరు నెక్కలు బుజే కాపుచి ఐకి ఇయే బెస్ట్ నస్ నెయ్యతుల కరెక్టా ఉప్పు యావా బుజానా ఈరడులే నాకు అవు ఒక కసా అక్కదోలే నీ కజిప్పు ఉంటత తీయాలి ఇరలా తిజ్జి తూ యానే కಡೆ ತೂತೆ ಏನು ಐಕೆ ಅನ್ ಬಾಡ್ರ ಕೊಯ್ನಿ ನಾನು ಅಂದಾಜಿಗೆ ಬಾಡ ಉಪ್ಪು ತುಪ್ಪುರ ಗ್ರಾಮ ಬರೋದ ಈ ತೂದೆ ಮಾಡ್ತಾರೆ ತೂದೆ ಬಂತ ಒಣದು 5 ಬಂತ ಇತ್ತೆ ಮೊಳದು ಬರೋಡ ಅದು ಕೈಗೋರು ಆ ಕೈಗೋರು ಬಿಸಲೆ ಬಿಡು ಕೈಗೋರು ಬಿಸಲೆ ಇತ್ತು ಬಿಡು ಈ ಕಾಂಡ ಈ ಹೆಂಗ್ ಗೊತ್ತು ನೀ ಈಗ ಕೋಡ ಹರಿಬಾರ್ದ ಈ ಫ್ರಿಡ್ಜ್ ಇಡ್ದಿದ್ದೀವಿ ಹರಿಬಾರ್ದು ಫ್ರಿಡ್ಜ್ ಇಡ್ದಿದ್ದ ನಾಯಿ ಬಂದ ಇವ್ರು ತೇವು ಕೊಯ್ಯರ ಬತ್ತಿ ಜಗನ್ನೊಟ್ಟಿಗೆ ತೇವು ಕೊಯ್ಯರ ತೋಜಂ ಕೊಯ್ಯರ ಪಟೋದುಂಡು ಅವು ಆಂಡತ ಅತ್ತೆ ಪಟೋದುಂಡು ಹರಿಬಾರ್ದು ಅರಿನು ಫ್ರಿಡ್ಜ್ ಇಡ್ದಿತ್ತು ಅವು ಆಂಡೆ ಕೂಡ ನೀರು ದೋಸೆ ಹರಿಪಾಡಿ ಅವು ತೋಜಿದ್ದ ಒಂಜಿ ಹರಿಪಾಡ್ನ ಮಾತ್ರ ತೋಜಿ ನೀರು ದೋಸೆ ತೋಜು ನೀರು ಇಪ್ಪುದ ಎಂತ ಕಾಯಿಟ್ ಅವು ಗೊತ್ತಾಗು ಅವು ಅಲೆಜುಡು ಕಾಯಿಟ್ ಇಂಚ ಪಾಡ್ನಾಗ ಆಂಡೆ ನಾವು ಇರುವ GB ಆಂಡ ನಿಗ ನೆಟ್ಟು ಒಂದು ಚಿಕನ್ ಮ್ಯಾರಿನೇಟ್ ಮಾಡಿ ದೀಪುಂಡತ್ತ నేను ಮ್ಯಾರಿನೇಟ್ ಮಾಡಿ ಕೂಡ್ಲೆ ಮಲ್ಪೋಲಿ ಒಂಜಿ 5 ನಿಮಿಷದಿಂದಲೇ ಆಂಡು ದಯ ಪಂಡ ಅವು ಫ್ರೈ ಆತು ಕೊಡ್ತಾಪು ಅಂಜೆ ಅಂದೀಪು ಜೇ ಪದ್ರಡನೆ ಅಂಡ ಆಂಡು ಪದ್ರಡನೆ ಅಂಡ ಕಡೆ ಬಂತು ಅದು నేను ದೆತೀತು ಅತ್ತ ಬೊಕಜಿ ತಾದ ಪಂಡ నేను ಬಟರ್ ಒಂದು ಸಾಲ್ಟೆಡ್ ಮೇ ಅನ್ಸಾಲ್ಟೆಡ್ ನೆಕ್ ಅತ್ತೊಂದು ಸಾಲ್ಟೆಡ್ ಆಯ್ತು ಉಪ್ಪಿಜ್ಜತ ಅವೇನ ಕೊಡಬೇಕು ಉಪ್ಪಾಯಿನಿ ಅವು ನೆಟ್ಟು ಬರ್ಪು ಜಾನ್ ಸಾಲ್ಟೆಡ್ ಯಾನ್ ಮಲ್ಲ ಕನೆ ಬಿಜಿ ಬ್ರೆಡ್ ತಿನ್ ಪೂಜಾ ತೆಕ್ತಾನೆ ಅವಕಲ ಮಾತ್ರ ಬರ್ತೀನಿ ಅನ್ಸಾಲ್ಟೆಡ್ ಮಮ್ಮ ನಾಡ್ ಬರ್ಬೇಕು ಕೊಂಚ ಗಾರ್ಲಿಕ್ ಹರ್ಬ್ ಗಾರ್ಲಿಕ್ ಅವು ಬರ್ಪಿ ಇದು ಕಾಯರೆ ಆತ ಕೊತ್ತುಂಡು ಅಂಚದು ಚಾರ್ಕೋದು ಬರ ಬಗೆ
ಬೋಡ ಇಂಕ ದಕ್ಕ ಬೊಕ್ಕ ತೂಕ ಮೆಂಜಿ ರೆಸ್ಟೋರೆಂಟ್ ದೊರಕನೇ ಅವರು ಈಗಿನ ರೆಸ್ಟೋರೆಂಟ್ ಫುಡ್ ಇಲ್ಲ ಆಯ್ತಾ ಚಿಕ್ಕ ತಿಂತಿಲ್ಲ ಬಡಿದೆ ನಿರ್ನ ಅಂಚೂಟ ಏತ್ರಿ ಕೈ ಚಿನ್ನ ಬಜ್ಜಿ ಬಜ್ಜಲ್ಲ ಮುರಾನ್ ಲಾವುದೆ ಕೋಡ ಇಂಜಿನ್ ಆಯ್ತು ನೀನು ಇಂಜಿನ್ ಆಯ್ತು ಸೆಂಟ್ರಬಲ್ಲಿ ಪಪ್ಪ ಹೋದೆ ನಿಜಾತ ಕಜಾವ ಬೆಜೋದೆ ನಾನು ಅದು ಪಪ್ಪ ಹೋಯರಾ ಬಿಜ್ಜಿ ಯಾವತ್ತ ಯಾವ ಪಾಡೋಣ ಪಾಡೋಣ ಯಾವ ದಾಲಾಪು ಜೋರಿಂಡಲ್ಲ ಬಯ್ಯ ಬಯ್ಯ ಇಲ್ಲ ಸೋಕಾಪು ಫ್ರೈ ರೆಡಿ ಆಂಡ್ ಎಡ್ಡ ಕಾಯ್ದೆ ಇತ್ತೆ ಆಯ್ತುನ ಫೇವ್ರೆಟ್ ಡಿಶ್ ಇಲ್ಲಿ ಬಾ ನೀನು ಫೇವ್ರೆಟ್ ಡಿಶ್ ಮಾಡುವ ಅದು ಯಾಕೆಯ ವಾರ ಇಲ್ಲಿ ಒಂದು ಮೊಟ್ಟೆ ಬೆಂದ ಮೊಟ್ಟೆ 4 ಬೆಳ್ಳುಳ್ಳಿ 4 ಎಡಮೆಣಸಿ ಬೆಂದ ಸಾಕ್ತದೆ ಮಜ್ಜಿ ಸಾಕ್ತದೆ ಸ್ವಲ್ಪ ಸಕ್ಕರೆ ಸ್ವಲ್ಪ ಉಪ್ಪು ಒಂದು ಸ್ವಲ್ಪ ವಿನಿಗರ್ ಸ್ವಲ್ಪ ಅಲ್ಲವಾ ಪುಳಿ ಬೇಡಲ್ಲ ಜಾಸ್ತಿ ಪುಳಿ ಬೇಡಲ್ಲ and now just choose oil coconut now coconut నేను రాధవంతంలో కండ లాస్ట్ ఆపున దూజి మాడే స్మెల్ వస్తుంది బేటల స్మెల్ వస్తుంది ಇದು ಸ್ವಲ್ಪ ಎಣ್ಣೆ ಜಾಸ್ತಿ ಹಾಗೆ ಅದ ತಿಂದ್ರೆ ಗೌರ ಆಗುದಾ ಅದ್ರ ಎಣ್ಣೆ ಇಡುದಾ ಮಂಜಿ ಬರ್ತದೆ ಒಂಜಿ ತೆಕ್ಕು ಮಾಡ್ತಾರಾ ಓಯ್ ಎರಡು ಬಾಟೆ ಮತ್ತೆ ಕನ್ನಡ ನೆಂಚೆ ರಡ್ಡು ಪಾಡ್ರೆ ಆಪುಜಿ ವೈಟ್ ವೈಟ್ ಅವು ಒಂಜಿ ತೆಕ್ತೆ ತೆಗ್ಗದ ವೈಟ್ ದಂಡದ ವೈಟ್ ಬಾಟೆ ಇಜ್ಜ ಅತತೆ ಎಲ್ಲೋ ಉಂಡತ ಎಲ್ಲೋ ವೈಟ್ ಅತ್ತೆ ಎಲ್ಲೋ ಎಣ್ಣೆ ಜಾಸ್ತಿ ವೈಟ್ ದ ರೆಡ್ ಬಾಟು ಉಪ್ಪಣ್ಣ ಟೇಸ್ಟ್ ಮಾಡ್ಬೇಕು ಅಲ್ಲ ಗೊತ್ತಿದ ಟೇಸ್ಟ್ ಆಂಪು ಸೂಪರ್ ಸರಿಯಾ ಈಗ ಟಿಕ್ಕ ಮಾತ್ರ ಇಲ್ಲ ಇಲ್ಲ ಟಿಕ್ಕ ಹತ್ತೊಂದು ಒಂದು ಟಿಕ್ಕ ಇಂಚ ಕೊಟ್ಟಗಡ್ಗ ಇದ್ದಾರೆ ಚಿಕನ್ ತವಾ ಫ್ರೈ ಅದರ ಜೊತೆಗೆ ಮಯೋನೈಸ್ ಈ ತಾಣ ಮಯೋನೈಸ್ಗೆ ದೂರದಿಂದ ತೆಗಿ ಸರಿ ಕಾಣ್ಬೇಕಲ್ಲ ಮಯೋನೈಸ್ಗೆ ಈಗ ಡಿಪ್ ಮಾಡಿ ಉಪ್ಪು ಕಡಕೊಂಡು ಕೋರಿ ನಮ್ದು ಚಪಾತೋಡು ಸೂಪರ್ ಆಗಿದೆ ಬಂಗುಡೆ ದೇಶದೊಟ್ಟಿಗೆ ಕೋರಿ ಸುಕ್ಕ ಉಪ್ಪೆಲ್ಲಾಯ್ತು ಅಡ್ಡಿ ಪೊಲಿಯ ಉಂಕ